ನಮ್ಮ ಅಯ್ಯಪ್ಪನ ಮಂದಿರ ನಮ್ಮ ವಸ್ತು ಕೊಟ್ಟು ತೂವೊಂದು ಬೈದ. ಆಂಡ ಅಯ್ಯಪ್ಪನ ದೇವಸ್ಥಾನ ವಿರಳ ಕ್ಷೇತ್ರ ಉಪ್ಪುನಿ ನಮ್ಮ ಕರಾವಳಿ ಭಾಗಡ್. ಅಂಚಿತ್ತಿನ ಒಂಜಿ ಬಾರಿ ಪುಣ್ಯದ ಕ್ಷೇತ್ರ ಪಂಡಲ ತಪ್ಪ ಒಂದು ನಮ್ಮ ಇನಿ ಉಳ್ಳಾಲ ತಾಲೂಕುದ ದೇರ್ಲಕಟ್ಟೆದ ಅಯ್ಯಪ್ಪ ದೇವಸ್ಥಾನದ ಉಲ್ಲ. ಬಲೆ ಈ ಕ್ಷೇತ್ರದ ಬಗ್ಗೆ ಒಂಜಾತ್ ತೆರಿಯೊಂದು ಬರ್ಕ. ಈರು ಏತ ಸಮಯದ ಅಯ್ಯಪ್ಪ ದೇವೇರ್ನ ಒಂಜಿ ನಿಷ್ಠದ ಚಾಕಿರಿನ ಮಂತೊಂದುಲ್ಲ? ಸಾಧಾರಣ ಆರು ಪಂಡೆ ಎಂದು ರತ್ನ ಶಬರಿಮಲೆ ಒಂಜಿ ಪವಿತ್ರತೆ ಉಂಡು ಪಂಡೆ. ಬೇತೆ ಮುಲ್ಪ ಘಟನೆ ನಡತ್ಂಡ್. ಘಟನೆ ಪ್ರಶ್ನಾ ಚಿಂತನೆ ಬರ್ತಂಡ್, ಪ್ರಶ್ನೆ ಚಿಂತನೆ ಬರ್ತಂಡ್. ನಿಕ್ಲ ಈ ಪೂಜೆ ಯಾವ್ಜಿ ದೇವರ ಪ್ರತಿಷ್ಠಾ ನಿತ್ಯ ನೈವೇದ್ಯದ ಕೇನೊಂದುಲ್ಲೆರ್. ಎಂಕ್ಲು ಮಾತ ಇನಿಕ್ಲ 48 ಮತ್ತು 2 ತಿಂಗಳು ಹೆಚ್ಚ ವ್ರತ ಮತ್ತು ಬರೋಣ. ನೀ ಕಾಂಡೆ ಮಾಲೆ ಬಡ್ನಿ 10 ಗಂಟೆ ಇರುಮುಡಿ ಕಟ್ಟುನಿ, ಟ್ರೈನ್ಗೆ ಟಿಕೆಟ್ ಆತನು, ಅದೇ ಮುಗೀನಿ.